ಶ್ರೀ ಗುರುಗಣಾಧಿಪತಯೇ ನಮಃ. ಸೋಮನಾಥೇಶ್ವರಾಯ ನಮಃ. ಗ್ರಾಮ ಸೀಮೆ ಮಾಗಡಿದ ಆರಾಧ್ಯ ದೇವದೇವರ ಚಿತ್ತನ ದುಮ್ಮದಿ ಒಂದು ಸ್ಥಳದ ಅಧಿದೇವತೆ ಚಾಮುಂಡೇಶ್ವರಿ. ಕೆಲವಾರು ಕಾಲಘಟ್ಟಡು ದೈವಿಕವಾದ ಆರಾಧನಾ ವಿಧಾನ ನಂಗೆ ನಡತು ಬರ್ತಂದು ಮಾನಸಿಕವಾದ ಪ್ರೇರಣೆಯಾದ ಗೋಚರವಾದ ಜ್ಯೋತಿಷ್ಯ ನಿರ್ಣಯಡು ಅದು ನಾನು ಒಂಜಿ ಕ್ಷೇತ್ರದ ಬೊಕ್ಕೊಂಜಿ ಕ್ಷೇತ್ರಕ್ಕೆ ಹೋನಾಗ ಅವಳು ಕೊರಪಿನ ಕೆಲವು ತೀರ್ಮಾನಗಳು ದೈವ ಸಾನ್ನಿಧ್ಯ ಸೃಷ್ಟಿಯಾಗಿ ಪ್ರಚಾರರು ನಮ್ಮ ತೆರಿಪ ಈ ಕ್ಷೇತ್ರದ ಒಂಜಿ ಕೆಲವಾರು ವೈಶಿಷ್ಟ್ಯದ ನಮ್ಮ ತೋನಾಗ ಮೂಲತಃ ಒಂಜಿ ದೈವ ಸಾನ್ನಿಧ್ಯದ ಮಾತ ಇತ್ತದೆ. ಗಾಳಿಗ ಅತ್ತಂದ ಭೂಮಿ ಸಂಬಂಧಪಟ್ಟ ವಿಷಯವಾದ ನಾಶವಾಯಿನ ಕೆಲವಾರು ಗೋಚರ ನಂಗೆ ಬೈದು ನಮ್ಮೋಡು ಜೋಗಿಲೆತ್ತೇರಿ ಬ್ರಾಹ್ಮಣರಿತ್ತೇರಿ ಅಂಜನೆ ನಾಥಾವಂತದ ವಾಸವಾಯಿತನ ಭೂಮಿ ಮಣ್ಪಣ ಕೆಲವು ಪೂರ್ವ ಸಂಬಂಧಪಟ್ಟ ಗೋಚರ ಇತ್ತನಿಂಚಿತ ವಿಚಾರಗಳು ಕಾಲಕ್ರಮೇಣ ನಾಶವಾದ ಕಾಡಾದ ಪರಿವರ್ತಿತವಾದ ಸ್ವಾತಂತ್ರ್ಯಾನಂತರದ ಕೆಲವು ಕಾಲಘಟ್ಟವನ್ನು ಮಾತ ಹಕ್ಕುಪತ್ರ ಇತ್ಯಾದಿ ಭೂಮಿ ವಿಂಗಡಣೆ ಆಯ್ನ ಕೆಲವು ಗೋಚರವು ನಂಗುಂಡು. ಆ ಸಮಯಡು ಮೂಲಾಪಣ ಕೆಲವಾರು ವ್ಯತ್ಯಾಸಗಳು ಈ ಕುಟುಂಬ ಸಂಬಂಧಪಟ್ಟದ ಗಿರೀಶರ್ನ ಕುಟುಂಬದ ಹಿರಿಯ ಕುಸುಮ ಉಳ್ಳೇರಿ ಆರೆ ಕೆಲವಾರು ಕಾಲಘಟ್ಟಡು ದಾದನ ಒಂಜಿ ದಿವ್ಯ ಚೈತನ್ಯದ ಒಂಜಿ ಪ್ರೇರಣೆ ನಂಬೋಡು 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 ಅಂಜನೆ ವಿಮರ್ಶೆ ಚರ್ಚೆ ನುಬೂರ ಬನ್ನಗ ಹಿರಿಯಾಕಲ ಆರಾಧನಾ ಚೈತನ್ಯವಾದಿತ್ನ ಚಾಮುಂಡೇಶ್ವರನ ಆರಾಧನೆ ಈ ಕ್ಷೇತ್ರ ಆವೋಡುಂದ್ರ ಅಂಜನೆ ಪ್ರಾರಂಭ ಮಲ್ತದೆ ಐಕಬೋಡಾಯನ ಗುಡಿಗೋಪುರ ನಿರ್ಮಾಣ ಪತ್ತಪ್ಪಿ ಜೋಕ್ಲ ಒಟ್ಟು ಸೇಸ ಒಂದು ಮಲ್ತೊಂದು ಮುರಾಣಿ ಮುಟ್ಟ ಆರಾಧನೆ ಮಲ್ತದ್ದು ಬತ್ತೇರಿ ಐಡ ಬಕ್ಕ ತಾಮೂಲ ಪ್ರಶ್ನೆ ಸ್ವರ್ಣ ಪ್ರಶ್ನೆ ಅಷ್ಟಮಂಗಳ ಪ್ರಶ್ನೆ ಇತ್ಯಾದಿ ಚಿಂತನೆ ಮಲ್ತೊಂದು ಬರ್ತದಾನಗ ಜೀರ್ಣೋದ್ಧಾರ ಎಂಚ ಮಲಪೋಡಕ್ಕೆ ಅದ್ಭುತವಾದ ಚಿತ್ರಣ ನನಗೆ ಗೋಚರ ಬತ್ತಂಡಿ. ಈ ಚಿತ್ರಣಗಳ ಎಲ್ಯವಾದ ಪುಣ ಒಂಜಿ ಮಾಡದ ಒಂಜಿ ಚಿತ್ರಣ ಇತ್ತಂಡಿ. ಅದಾನಗ ಎಂಗ್ಲಿ ಚಾಮುಂಡೇಶ್ವರ ಪಂಪಾಯಡು ರಡ್ಡು ಮಾಡು ಮಲ್ತರ ಪೊರುಳಾಪುಡು ಮುಗುಳಿಪಿದೈ ತೋಜೋಡು ಅವೇಕಲ ಕುಟುಂಬ ಸಂಸಾರ ಕ್ಲಿಯರ ವಿರೋಧ ಮಲ್ತಿದ್ದೇರಿ ಸಂಪೂರ್ಣ ಸಹಕಾರ ಅಂಚೆ ನಮ್ಮ ಶಿಲ್ಪಿ ಇಲ್ಲ ಅಂಚನೆ ಅದ್ಭುತ ಚಿತ್ರಣ ಮಲ್ತು ಕೊರಿಯರಿ ಇಂಜಿನಿಯರ್ ಪೂರ್ಣ ಸಹಕಾರಲ ಪ್ರೋತ್ಸಾಹಲಾರ್ನ ದಯಮಂಡ ಎಂಕ್ಲೆ ಒಂಜಿ ಪ್ರೇರಣೆ ಕೊರಳಿ ಶಿಲ್ಪಿಲು ಆಯ ಕೊರಳಿ ಇಂಜಿನಿಯರ್ನ ಸಹಕಾರ ಇಚ್ಚಿಂದ ಅಂಡ ಬೊಕ್ಕ ಅವ್ಯವಸ್ಥೆ ಆಗರ ಆಪುಂಡು ಎಂಗ್ಲೆ ಎಣ್ಣೆರ ದುಂಬೆ ಇಂಜಿನಿಯರ್ ಮಾತ ವ್ಯವಸ್ಥೆ ಮಲ್ತ ಆದಪ್ಪುಂಡು ಅರೆ ಕಾಸು ಬೋಡು ಇಚ್ಚಿ ಬೊಕ್ಕ ನೆಟ್ಟು ಮಲ್ಲ ನೇತೃತ್ವ ಎಂಗ್ಲೆ ತೋಜಿನಿ ಸುರೇಶ್ ಭಟ್ನಗರ್ 106 ಮಲ್ಲ ಮಲ್ಲ ಭಗವತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತದೆ. ಸಾವಿರ ಜನ ಬೆಲ್ಚಾಡನಕ್ಲಿ ತಾರಾಯಣಿ ಪುಂಡ್ರಿ ಎಂಡ್ ಎತ್ತದ ದೀಪ ಒತ್ತಾವಣ ಸಂಸ್ಕಾರದಕ್ಲಿ ಅಂಜಾಂಡ ಅಂಚಿನ ಚೈತಕ್ಲೆಲ್ಲ ಉಂತಾದೆ ಕೊಚ್ಚನಿಕ್ಕೆ ಮುಂಡನೆ ಉಂಡು ಪಡೆದು ಅಕಲ ಮುಂಡುದು ಅಕಲ ಎಂಚ ಮುಂಡು ಗಂಟೆ ಕಟ್ಟಡು ಕಟ್ಟದ ಅಕಲ ಕೈಟೆ ಆ ಕಲಶ ತುಂಬಾವಣ ಜಿತ್ತ ಸಾಮರ್ಥ್ಯ ಪುಣಾರಿ ಮಾತೆಲ್ಲ ಉಪ್ಪುಣಿ ಮೂರು ದೇವರ ಜೀವನೋದ್ಧಾರ ಅಂತ ಅನುಭವ ಇತ್ತು ನಕ್ಲಿ ಮಕ್ಕಳ ಮಾತ ಮತ್ತೊಂದು ಎಲ್ಲ ಮಟ್ಟಿನ ಮಲ್ಲ ಸಾಧನೆ ಮಲ್ತದೆ ಎಲ್ಲಿ ಜಾಗಡೆ ಪೊಲ್ಲದ ಒಂಜಿ ದೇವಸ್ಥಾನ ನಿರ್ಮಾಣ ಮಲ್ತದೆ ಚಾಮುಂಡೇಶ್ವರನ ಗರ್ಭಗೋಟೆ ಕೊಳ್ಳಾವಡು ಈ ಕ್ಷಣ ಮುಟ್ಟಲ ನಮ್ಮ ಕುಸುಮ ಪಡಂದುಳ್ಳೇರಿ ಆಪುಂಡ ಅಂದ್ ಈತು ಮಾತಾತನು ಯಾನು ಎಣ್ಣದಿಚ್ಚಾಡು ಅಂಜಾಣ ಈತು ಪೂರ್ವದ ಒಂಜಿ ಕಾರ್ಯಕ್ರಮನು ಇಂದೇ ತಿಂಗಳು ಏಪ್ರಿಲ್ 29 ಮೇ 3 ತಾರೀಕು ಮುಟ್ಟ ವಿಜೃಂಭಣೆದ ಕಲಶೋತ್ಸವ ಪುರಸ್ಸರವಾ ದೇವಿಯರ ಪ್ರತಿಷ್ಠಾಪನೆ ದೈವರಿಗೆ ಬೋಡಾರ ಕೋಲಬಲಿ ಉತ್ಸವ ಮಾತ ಮಲ್ಪೊಡ್ಕೊಂಡು ಸಂಕಲ್ಪ ಮಲ್ತೀರಿ ಅಂಚನೆ ಅಕಲ ಇಡೀ ಮುಂಡಾಲ ಸಂಸಾರ ಕುಲ ದೇವಿರಿ ತರಡಿ ತಿಂಡ ದೇವಿರಿ ಪುಗಡಿಂಡ ದೈವ ಲೆತ್ತಂಡ ಕುಲಕ್ಕೆ ಆಧಾರಭೂತವಾದ ಪುಡ ಕೋರ್ತಪ್ಪು ఆయన ದರ್ಶನ ಮಲ್ತದೆ ನಮಗೆ ಸಂಕೋಚ ವಿಧಾನ ಮಾತ ಮಲ್ಪದ ಬೈದ ಆ ದೈವನ ಉಂಡು ಮಲ್ತದೆ ఆయన ಅಪ್ಪಣೆ ಪ್ರಕಾರವಾದ ಇಡೀ ಕುಟುಂಬದ ಕೊಲಕೋಟೆ ತಿದ್ದದೆ ಜೀರ್ಣೋದ್ಧಾರ ಎಂಚ ಮಲ್ಪವನ್ನು ಬೈದಿನ ಬ್ರಹ್ಮಕಲಶ ಅನುಮಲ್ಪಲಾಭ ಅಪ್ಪಣೆ ಕೇಂದ್ರದೆ ನಮ್ಮ ಉಗ್ರಾಣ ಮುಹೂರ್ತ ಮಲ್ತದೆ ಕೊಪ್ಪರಿಗೆ ಏರಾವಣದ ಕಟ್ಟೆ ಅಳ್ತ ಬೊಕ್ಕ ಪ್ರತಿಷ್ಠಾಪನ ವಿಧಾನ ಬ್ರಹ್ಮಕಲಶ ವಿಧಾನ ಮುಟ್ಟಲ ನಮ್ಮ ವೈದಿಕ ವಿಧಾನ ಮಲ್ತಂದು ಬರ್ಪ ವರಿಕಾಣಿಕ ಪುರಸ್ಸರವಾದಿ ಇಡೀ ಗ್ರಾಮ ಅಂಚೆ ಮಾತಾ ಸೇವಾ ಸಮಿತಿರು ಕುಲ ಬಾಂಧವ್ಯರಿ ಊರ್ಧ ಪರವರ್ಧ ಗಣ್ಯಾತಿ ಗಣ್ಯರ ಮುಖಾಂತರವಾದಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತದೆ. ಸ್ವಾಮಿನ ಮಾತ ದಿವ್ಯ ಉಪಸ್ಥಿತಿ ಪ್ರಕಾರವಾದಿ ಸಭಾ ಕಾರ್ಯಕ್ರಮಗಳು ಉಗ್ರಾಣ ಮುಹೂರ್ತ ಮಾತನಾಡಪುಂಡ ಆಕಲ್ನ ಕುಲ ದೈವವಾದ ಪುಣ ಕುಲ ದೇವಿರಾದ ಪುಣ ಬಬ್ಬುನ ಅನುಗ್ರಹ ಹಿಡಿದು ಪ್ರತ್ಯಕ್ಷವಾದ ಉಳ್ಳೆ ಪಟ್ಪುಡ ಭಾವನೆ ನಡಪೇರೆ ಉಂಡು ಅಂಚಾದ ಪುಣ ಎಂಕ್ಲ ಮಲ್ಪುಣ ಕರ್ತವ್ಯ ಅತ್ತಿ ಮಾತ ಅಕ್ಲ ಮಲ್ಪಾವನ್ನು ಬರ್ಪೇರು
ನಿರ್ಣಯ ಪ್ರಕಾರವಾದಿ ಈ ಕ್ಷೇತ್ರವು ಎಂಗ್ಲೆ ತಂತ್ರಿ ವರೀಲ ನಿರ್ಮಾಣ ಮಲ್ತದೆ ಆನೆ ಕುಸುಮಾನ ಮೇಟೆ ಚಾಮುಂಡೇಶ್ವರಿ ಒಂಜಿಗಳಿಗೆ ಬತ್ತ ಬಣ್ಣಿನಿ ತಂದ್ರಿ ಆರು ಇದು ಉಪ್ಪುಲೈ ಎನ್ನ ಕೈಟು ಮಲ್ಪಾವೆ ಈತನ ಮಲ್ಪಾವ ಬೈದಾಳಪ್ಪಿ ಚಾಮುಂಡಿ ಮನ್ಪುಡ ಆ ದೃಢ ನಿರ್ಧಾರ ಅಂಜನ ಮಾತ ಪ್ರಾಶ್ಚಿತ್ತ ಕರ್ಮ ಪುರಸ್ಸರವಾದಿ ಆ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪೇರೆ ಉಂಡು ಬ್ರಹ್ಮ ಕಲಶೋತ್ಸವ ಗೊಂಜಾತ ಖರ್ಚು ಉಂಡು ಜೀರ್ಣೋದ್ಧಾರ ಕೆಲವಾರು ಕರ್ತವ್ಯ ನಡಪೇರೆ ಉಂಡು ಅಂಜನ ಶ್ರಮದಾನ ಅವಶ್ಯಕವಾದ ಮೂಲ ಆವೇರೆ ಉಂಡು ಈಗ ಮಾತೆರ್ನ ದೈಹಿಕ ಮಾನಸಿಕ ಆರ್ಥಿಕ ಪ್ರೋತ್ಸಾಹ ಒಟ್ಟಿಗೂ ಪರಸ್ಪರ ಬಣ್ಪ ರೀತಿಯಾದಿ ಒರೇ ಗೊರಿ ಹೊಂದಾಣಿಕೆ ಮಲ್ತೊಂದು ಆ ಕರ್ತವ್ಯ ಯಶಸ್ವಿ ಮಲ್ತು ಕೊರಡು ಬಂದು ಎಂಗಳೊಡು ಮಾತೆರ್ಲ ಇತ್ತೊಂದು ಆ ಹೊರ್ತರು ಕೆಲವರು ಪಾತೆರ ಮಾತು ವ್ಯತ್ಯಾಸ ಬರ್ಕೊಂಡು ಅವೇನು ಓವೆಲ್ಲ ಓಡಾಡ ದೀವಣ್ಣಂದೆ ಮಾತ ಚಾಮುಂಡೇಶ್ವರಿ ಪಣಪ ಒಂದೆರಡು ಉಳ್ಳೇರು ಪಣಪಡ ಪ್ರೀತಿ ಬಾಂಧವ್ಯರಾದ ಇತ್ತೊಂದು ಆ ಕರ್ತವ್ಯ ಯಶಸ್ವಿ ಮಲ್ತು ಕೊರಡು ಬಂದು ಹೆಚ್ಚಿಗೆ ಪಾತೆರಂದೆ ಅವರನ್ನ ಅವಕಾಶ ಸದುಪಯೋಗ ಮಲ್ತೊಂದು ಮಾತ್ರ ಧನ್ಯವಾದ ಮಲ್ತೊಂದು ವಿಶೇಷವಾದ ಕುಸುಮ ಆಕಲ್ನ ಮಗಳು ಮಗೆ ಮರ್ಮಳಾಡಿಕಳು ಪುಳ್ಳಿ ಅಂಚನೆ ಇನ್ನಿನಂಕ ಸಭೆಟಿಜ್ಜಿ ಮಧುಷ್ ದಿವ್ಯ ಉಪಸ್ಥಿತಿ ವಹಿಸೋನಡು ಜವಾಬ್ದಾರಿ ಮುಖಾಂತರವಾದ ತುಂಬದ ಕರ್ತವ್ಯಡು ನಮ್ಮೊಟ್ಟು ಪಾಲ್ಗೊಳ್ಳೋಡು ಮಾಡ್ಕೊಡ ಆ ಪ್ರಾರ್ಥನೆದ ಒಟ್ಟಿಗೂ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರಲೇ ಮಾಡ್ಬಿಟ್ಟು ಪ್ರಾರ್ಥನೆ ಎನ್ನ ಪಾತ್ರೆ ಮುಗಿಸ್ಬೇಕು.